ನಮ್ಮ ಇನ್ನು ಹತ್ತೂರು ಸಾಂತ್ವನ ಪಿದ್ದಾಡ್ದ ಏರ್ಪುರ ಪಂಡ ಒಂದು ಮುಂಗುದು ಬಿಸುಂಟದೆ ಎನ್ನೊಂಜಿ ಬಾಲೆದಾಗದು పోతుండు ಓಯ್ ದೇ ಎನ್ನೊಂಜಿ ಬಾಲೆದಾಗದು పోతుండు ಮೂಜಿ ಮೂಜಿ ರಡ್ ರಡ್ಡು ಒಂಜಿ ನಂಬರ್ದು ಬಾಲೆದ ನಂಬರ್. ಹಾಯ್ ಹಲೋ ನಮಸ್ಕಾರ. ಏರ್ಪುರನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಜರ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ. ನಮ್ಮ ಇನ್ನು ಹತ್ತೂರು ಸಾಂತ್ವನ ಪಿದ್ದಾಡ್ದ ಏರ್ಪುರ ಪಂಡ ಒಂದು ಮುಂಗುದು ಬಿಸುಂಟದೆ ಬೊಕ್ಕ ಎಲ್ಲ ಮಾವಿನ ಮಗರಿ ನಮ್ಮ ದೆಂಗದು ಕುಲ್ದಲ್ಲ ಅಲ್ಲಿ ನಾಚಿಗೆ ಅಪ್ಪನಿಗೆ ಎಂಕ್ಲಿಗೆ ಒಂಜಿ ಅಂಚಿ ಪೋಪುನ ರಿಕ್ಷಾ ತಿಕ್ಕುಂಡು ಅಂಚ ರಿಕ್ಷೋಡು ಪೋವೊಂದುಲ್ಲ ಮೂಜಿ ಜನ ಒಂಜಿ 20 minutes ಉಂಡು ಅಡೆ ಪೋರೆಗ್. ಸೊ ಎಂಕುಲು ಇಡೆಗ್ ಬತ್ತ ಚರ್ಚ್ದ ಅಡೆಗ್ ಮಸ್ತ್ ಪಂಡ ಮಸ್ತ್ ಜನ ಇತ್ತೆರ್, ರಶ್ ಉಲ್ಲೆರ್. ಬೊಕ್ಕ ದೆಮ್ಮು ಮಸ್ತ್ ದೆಂಬು ಇಡೆಗ್ ಪೂರ ಬಯ್ಯ ಬರ್ಪುನನೆ ಬೆಟರ್. ಸೊ ಮಸ್ತ್ ಶೋಕ್ ಮಲ್ತದೆರ್ ಡೆಕೋರೇಟಿಂಗ್ ಪೂರ ನೈಟ್ ಪೂರ ಬತ್ತ ನಮಕ್ ಲೈಟಿಂಗ್ಸ್ ಪೂರ ಶೋಕ್ ತೋಜುಂಡು ಮುಲ್ಪ. ಎಂಕುಲು ಅಲ್ಪ ಪೂರ ತಿರ್ಗದು ಸಂತೆ ಪೂರ ತಿರ್ಗದಿತ್ತೆ ಪಿರ ಬರೋಂದುಲ್ಲ. ಎಂಕಲ್ ಕಾಂಡೆ ಪೋದಿತ್ತ ಇತ್ತೆ ಕೂಡ ನೈಟ್ಲ ಪೋಂದುಲ್ಲ. ಇತ್ತೆ ನಮ್ಮ ಒಂಜಿ ಎಡ್ಡೆ ಹೋಟೆಲ್ ಪೋಯ ಬೆತ್ರಡ್ ಅಮರೇಶ್ವರದಲ್ಪ ಚೋರು ಬಡ ಒಂದಿತ್ತನ ದಾಲ ತಿನ್ಕಂದು ಪೋಯ ಹೋಟೆಲ್ಗೆ. ಮುಲ್ಪ ನಮ್ಮ ರಾಗಿ ಮುದ್ದೆಲ್ಲ ಬೊಕ್ಕ ಚಿಕನ್ ಪೊಡಿ ಮುಂಚೆ ತಿಂಡ. ಸೊ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಇತ್ತಂಡು. ಏರ್ ಮತ್ತು ವಿಸಿಟ್ ಮಂತ್ ಜರ್ತುಲೆ ಮುಲ್ಪ ಥರ ಫುಡ್ ಟೇಸ್ಟ್ ಮಲ್ಪಲೆ ನಿಕ್ಕಡೆ ಮಾದರಿಗೆ ಇಷ್ಟ ಅವು. ಸೊ ನಮ್ಮ ಎಡೆಗ್ ಇತ್ತೆ ಫೈನಲಿ ಬತ್ತ ಚರ್ಚ್ದಡೆಗ್ ಕಾಂಡಿತ್ತು ರಶ್ ಇತ್ತು ರಾತ್ ಅವಡ್ದು ಡಬ್ಬಲ್ ರಶ್ ಉಂಡಿತ್ತೆ ನೈಟ್. ತೋಲಿ ಏತು ಜನ ಉಲ್ಲಿಡ್ತಲೆ. ನೈಟ್ ಯಾನ್ ಬೊಕ್ಕ ಏನ ಹಸ್ಬೆಂಡ್ ಏನ 2 ಜನ ಫ್ರೆಂಡ್ಸ್ ನಕ್ಲಿತ್ತೆರ್. ಎಂಕುಲು 4 ಜನ ಪೋಯಿನಿ. ಮುಲ್ಪ ತುಲು ಏತ್ ಜನ ಉಲ್ಲೆರ್. ಬೊಕ್ಕ ಅಂಗಡಿಲ ಮುಲ್ಪರ್ದು ಸ್ಟಾರ್ಟ್ ಆಯಿನ ಸಂತೆ ಪೂರ ಎಂಡ್ ಮುಟ್ಟುಂಡು ಮಸ್ತ್ ಅಂಗಡಿ ಪೂರ ಉಂಡು. ಅಭಿಪ್ರಾಯ ಎಂಚ ಜನ ಪೂರ ಎಂಚುಲ್ಲೆರ್ ದಾದ ಜನ ಮಸ್ತ್ ಜನ ಉಲ್ಲೆರ್. ಮಸ್ತ್ ಜನ ಉಲ್ಲೆರ್ ಪನರನೆ ಅಬ್ಬುಜಿ ಲಕ್ಷಾರ್ಧ ಬಿತ್ತುಲ್ಲೆರ್ ಅದು. ಚಾಚಿ ಏತ್ ಮಲ್ಲ ಚರ್ಚ್ ತುಲೆ ಹತ್ತೂರ್ದ ಚರ್ಚ್ ಜಗ್ಗುಂದು ಲೆಕ್ಕ ಮೊಬೈಲ್ ಉಂಟು ಯಾರು ಇಲ್ಲಿ ಒಂದು ಚರ್ಚ್ದಲ್ಲಿ ಇಪ್ಪುನ ಪುಷ್ಕರಣಿ ದಕ್ಷಿಣ ಭಾರತಡ್ ಪುಷ್ಕರಣಿ ಇಪ್ಪುನ ಚರ್ಚ್ ಪಂಡ ಹತ್ತೂರು ಚರ್ಚ್ ಮಾತ್ರಗೆ ಮುಲ್ತ ನೀರು ನಮ್ಮ ತರೆಗ್ ಪೂರ ತಲ್ತೊಂಡ ನಮನ ಗ್ರಾಚಾರ ದೋಷ ಪೂರ ಪರಿಹಾರ ಆಪುಂಡು ಪನ್ಪುನಂಚ ನಂಬಿಕೆ. ತುಳು ನೆಕ್ ಮಾತೆಲ್ಲ ಕಾಸು ಪೂರ ಪಾಡ್ದೆರ್. ಕೆಲವು ಪರಕೆ ಪೂರ ಪಂದಿಪ್ಪೆರ್ ಅಂಚ ಇಕ್ಕ ಕಾಸು ಪೂರ ಪಾಡ್ದಿಪ್ಪೆರ್.
ಅಂಚೆ ಎಂಕುಲ ಗ್ರಾಚಾರ ದೋಷ ಪರಿಹಾರ ಅವಡು ಬಂದು ಮುಗ್ದ ತೀರ್ಥನ್ ಪೂರ ಎಂಕಲ್ ನೀರು ತಡೆ ಪೋದು ಮಿತ್ತು ಬರೋದಿಲ್ಲ ಬರ್ರಾಪುಜಿ ಮಿತ್ತು ಬಂಜಿ ಫುಲ್ ಆತು ಪೂರ ಕ್ಯಾಂಡಲ್ ಪೊತ್ತವನು ದಾಯ ಪಂಡ ಒಂದೊಂಜಿ ಕೆಲವು ಜನ ಪರಕ್ಕೆ ಪೂರ ಬಂದಿಪ್ಪರು ಆರೋಗ್ಯದ ಸಮಸ್ಯೆ ಅವ್ರದ್ದು ಆದ ಸಮಸ್ಯೆ ಇತ್ತನಲ್ಲ ಇಂಕ್ಲೊಂದು ಸ್ವಲ್ಪ ಕ್ಯಾಂಡಲ್ ಪೊತ್ತ ಬಂದು ಪರಕ್ಕೆ ಬಂದಿಪ್ಪರು ಅಕ್ಲು ದಾದ ಮನಸ್ಸು ಏನುಂಡಲ್ಲ ಅವು ನಿಜ ಆಪುಂಡು ಬೊಕ್ಕ ತುಲೆ ಒಂದು ಮಲ್ಲ ಕ್ಯಾಂಡಲ್ ಒಂದು ದಾಯ ಪಂಡ ಆರೋಗ್ಯದ ಸಮಸ್ಯೆ ಇತ್ತಂಡ ಪಂಡ ಅಕ್ಲನಾದ ಉದ್ದದೊಂಜಿ ಕ್ಯಾಂಡಲ್ ಪೊತ್ತೆ ಪನ್ಪುನೊಂಜಿ ಪರಕ್ಕೆ ಬಂದಿಪ್ಪರು ಸೊ ವಂಚಾದವೇನಕಲು ಅಲ್ಪ ಕೊರ್ಪೆರು ಸೊ ಮಾತೆರ್ಲ ಮುಲ್ಪ ಕೈ ಮುಗಿದ ಕ್ಯಾಂಡಲ್ ಪೊತ್ತವೆರು ಮಸ್ತ್ ಇಡ್ಡೆ ಬೊಕ್ಕ ಆರೋಗ್ಯದ ಸಮಸ್ಯೆ ಪಂದಾತ ದಾದ ಸಮಸ್ಯೆ ಇತ್ತಂಡಲ್ಲ ನಮಂಚಿ ಮನಸ್ಸಡು ಎನ್ನದ ಕ್ಯಾಂಡಲ್ ಪೊತ್ತ ಪಂದು ಎನ್ನುಂಡವು ಅವು ದಾದ ನಮನ ಆಸೆ ಇತ್ತನಲ್ಲ ನೆರವೇರುಂಡು ಪನ್ಪುನಂಚಿ ನಂಬಿಕೆ ಮಸ್ತ್ ಪವರ್ಫುಲ್ ಒಂದು ಚರ್ಚ್. ಎನ್ನೊಂಜಿ ಬಾಲೆ ದಾಕದು ಪೋತುಂಡು ಒಯ್ ಇಂದೆ ಎನ್ನೊಂಜಿ ಬಾಲೆ ದಾಕದು ಪೋತುಂಡು ಮೂಜಿ ರಡ್ಡು ಒಂಜಿ ನಂಬರ್ದು ಬಾಲೆದ ನಂಬರ್ ಏರು ಮುಲ್ತ ಊರು ದಾರತ್ತೆ ಮುಲ್ತದಾಲ ಭಾಗ್ಯ ಪಲ್ಲೆ ನಮ್ಮ ಇಡೀಗ ದುಂಬುಡು ದಿಂಚಿಲ ಬರೋಂದಿತ್ತೆ ಇಲ್ಲೆಪ್ಪನರ್ ದಿಂಚಿ ಬೊಕ್ಕೊಂದು ಮಸ್ತ್ ಫೇಮಸ್ ಇಡೆ ಮಾತ ಜಾತಿ ತಕ್ಲು ಪೂರ ಬರ್ಪೆರ್ ಜಾತಿ ಪೂರ ಓಲ ತೋಪುಜೆರ್ ಬೊಕ್ಕ ಪಂಡ ದುಂಬುಡು ದಿಂಚಿಲ ಬರೋಂದಿತ್ತ ಇಡೆಗ್ ಐತೆ ಮದ್ಮೆ ಆಯ್ತು ನಂಚೆನ ಕಂಡನೊಟ್ಟು ಬೈದನ ಕಂಡನಲ್ಲಿ ಮುಲ್ಲುಲ್ಲೇರು ಎನ್ನ ಕಂಡನ ಒಂದು 2ನೇ ಸಲ ಬರ್ಪುನ ಆಡ ಅಭಿಪ್ರಾಯಕ್ಕೆ ಹಿಂಗ ಇಂಚಾಪುಂಡು ಅಲ್ಲೇ ಬಲ್ಲೆ ಆರೆಗ್ ಮಸ್ತ್ ನಾಚಿಗೆ ಹಾಪುಂಡು ಗಂಚ ನಾಚಿಗೆ ಅಂದ್ ಈರಿಗೆ ಜಾತ್ರೆ ಗೊತ್ತಿಲ್ಲ ಪೂರ ಮಸ್ತ್ ಕೇನ ಪೂರ ದೆತ್ತು ಕೊಡ್ತಾರೆ ಬೊಕ್ಕ ನನ್ನ ಸಂತೆ ಮತ್ತೆ ತಿರ್ಗಾರುಂಡೆ ಸಂತೆ ಪುರ ತಿರ್ಗಾರುಂಡು ಅಂಚೆನ ಕಂಡ ನೀನು ದಾದ ಪುರ ಬೋರ್ಡು ದೆತ್ತೊಂದು ಬಂತೇರು ಅಂಚೆ ಇತ್ತು ನಾನು ಅಡೆ ಪೋರಂಡು. ಸರಿ ಥ್ಯಾಂಕ್ ಯು. ನಮ್ಮ ಐತೆ ಹತ್ತೂರು ಚರ್ಚದಲ್ಪ ಚರ್ಚದಲ್ಪ ಆಟ ಪುರ ಆಪುನ ನಿಕ್ಕುಲ್ ಪುರ ಓಲ್ಲ ತೂತಾರ ತೊಲೆ ಆನೆಕ್ಲಿಗೆ ಆಟ ಆಪುನ ಇಂತೋಷ್ಪಾವೆ ಒಂದು ಮುಲ್ತ ಸ್ಪೆಷಲ್ ಮುಲ್ಪಾವೆ ಮಾತ ಜಾತಿ ತಕ್ಕಲ್ ಪುರ ಬರ್ಪೇರು ಐಟ್ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಪಂದ ದಾಲೆಜ್ಜಿ ಮಾತೆರ್ಲ ಒಂಜೆ ಮುಲ್ಪ ಸೊ ಮಾತೆರ್ಲ ತೂವೊಂದುಲ್ಲೇರು ಇನಿ ಲಾಸ್ಟ್ ಹತ್ತೂರ್ದ ಜಾತ್ರೆ ಮುಲ್ಪ ಒಂಜಿ ಏನೊಂಜಿ ಬೋರ್ಡ್ ತುಯ್ಯಂಗ್ ಮಸ್ತ್ ಇಷ್ಟ ಅಂಡ್ ಐಟ್ ಮಹಾತ್ಮ ಗಾಂಧಿ ಒಂಜಿ ವರ್ಡ್ ಪಂತೇರು ದಾದ ಪಂಡ ಮಸ್ತ್ ಮೀನಿಂಗ್ಫುಲ್ ಆದುಂಡು. ನಿಮ್ಮನ್ನು ಹುಡುಕುವ ಅತ್ಯುತ್ತಮ ಮಾರ್ಗವೆಂದರೆ ಇತರರ ಸೇವೆಯಲ್ಲಿ ನಿಮ್ಮನ್ನು ಕಳೆದುಕೊಳ್ಳುವುದು ಐತೊಂಜಿ ಮೀನಿಂಗ್ಫುಲ್ ಆದುಂಡದೆ. ಸೊ ನಿಖಲ ಲೈಫ್ ಉಡವೇನು ಯೂಸ್ ಮಾಡ್ತಲ್ಲೇ ನಮ್ಮ ಇತ್ತ ಸಂತೆದಡೆಗೆ ಪೋಂದಿಲ್ಲ ಏನ ಕಂಡನ ಎಂಕ್ ದಾದನ ದೆತ್ತು ಕೊರ್ಪೇರ್ಗೆ ಅಂಚ ದಾದ ಪುರ ದೆತ್ತು ಕೊರ್ಪೇರ್ ಪಂದ ತೂಕ ಸೊ ಎನ್ನಟ್ಟು ಎನ್ನ ಬೊಕ್ಕ ಫ್ರೆಂಡ್ಸ್ ನಕ್ಲುಲ್ಲೇರು ಒಂದು ಸುದರ್ಶನ್ ಬೊಕ್ಕ ಮೇರು ಜಗದೀಶ್ ಮಕ್ಕಳ ದಾದನ ದೆತ್ತು ಕೊರ್ಪೆ ಬಂತೇರು ದಾಲಜ್ಜಿ ಕಾಸಿಜ್ಜಿ ದಾಲ ಲಾಸುಡಿಲ್ಲ ಇಲ್ಲೇ ಗುಜ್ಜೆ ಕೊನಾರಣ ಬೊಕ್ಕ ಮುಲ್ಪ ಮಸ್ತ್ ರಶ್ ಉಂಟು ಇನಿ ಲಾಸ್ಟ್ ದಿಕ್ಕು ಮಾತೆಲ್ಲ ಬಲೆ ಚಡ್ಡಿ ಪೂರ ಆಜಿರ್ದೇರು ಕೇಟು ಬರೀತು ಮೊಬೈಲ್ ಕವರ್ ಪೂರ ಉಂಡು ಪಾನಿಪುರಿ ಉಂಡು ಪಾನಿಪುರಿ ಮಸಾಲ ಪುರಿ ಗೋಬಿ ಮಂಚೂರಿ ಕರ್ಮ ಜ್ಯೂಸ್ ಏನು ಇದು ಹೋಯ್ತಾ ಪಾರ್ಟಿ ಗೋವಾದ ಚಡ್ಡಿಲು ಉಂಡು ಕಟ್ಟುವಲ್ಪಡ ವೀಡಿಯೋ ಜಗದೀಶ್ ಲವರ್ ದಾದಾಳ ದೆತ್ತನೋಡು ಪಂದಿಟ್ಟ ಪ್ಲಾನ್ ಮಲ್ತೊಂದು ಅಜ್ಜ ಬಂದ್ರವಲ್ಲಿ ಅಂದೆ ದಾಲ ತಿಕ್ಕೊಂದಿಚ್ಚಿಗೆ ದಾದ ದೆತ್ತನೊಂದರೆ ಗೊತ್ತೊಂದಿಚ್ಚಿಗೆ
ಜಗದೀಶ್ವರ ಇದು ದಾದತೆ ತೋರಡೋದಿಲ್ಲ ಅವು ಬಲೆ ಬಲೆ ಎತ್ತ పాడొచ్చి నేను పాడొచ్చి ಸ್ವಲ್ಪ ದಾದತೆ ತೋನ ಬಂದು ಗೊತ್ತಾಗಿಚ್ಚಿ ನನಕಂಟನೆ ಮನೆ ಕೊದ್ದಿಚ್ಚಿ ದಾತನ ಚಪ್ಪಲ ಮಸ್ತ್ ಬಾ ఇంకా ಲೈಕ್ಲ ಬಲ್ವೇರು ಇರ್ಬೋದು ಅಮಗೆ ಬೇಕದ ಫ್ರೆಶ್ ಇಲ್ಲ ಫ್ರೆಶ್ ಗಾಯ್ ಸೌಲ್ತುಲಿ ಬೊಗ್ಗಿ 400 ರೂಪಾಯಿಗೆ ಕೊನಲೆ ಬೊಗ್ಗಿ ಎತ್ತಿವೆ ಇಚ್ಚಿ ಹೋಂಡು ಮುನ್ ಎಲ್ಲಿ ಗೊಂಬೆ ಮಲ್ಲ ಗೊಂಬೆ ನೀನ್ ಎಲ್ಲಿ ಮಲ್ಲ ಇಜ್ಜೋಡು ಐದು ಮಲ್ಲ ಬರ್ಪು ನಮ್ಮ ಪರದ ಈತೆ ಪರದ ಐಕೆ ಏನ್ ಅವೇನು ನಾಡ್ಲಿ ಪೋಡ್ತು ಗೊತ್ತು ಇಜ್ಜನ್ ಬೆಂಗಳೂರು ಕನ್ನಡ ಉಂಟು 200 ರೂಪಾಯಿ 10 ರೂಪಾಯಿಗೆ ಕೊಯ್ என்ன டிஸ்கனெக்ட் ಮಾಡ್ತೀನಿ ಅದೇ ரெண்டு டிஸ்கனெக்ட் ಆತನಿ 40 ಚೇಂಜ್ ಉಂಡಾ కత్తిలు రాసి పుడుతుండు పజీరుగా అప్పుడు మీనుకి వచ్చారా మీను మీను ఊర్రాల అప్పుడు కోరికి వచ్చారా అప్పుడు మెర్ర అవు తరగాడప అర్న అడ్డది ఇది చెబడదు ಕೆರ್ರಲ್ಲ ಹಾಕೊಂಡು ನಾಳೆ ಕೊಡ್ತದೆ ಬಜೆ ತೆಪ್ಪಾರಲ್ಲ ಹಾಕೊಂಡು ಮಾರ್ಬ ನೋಡಿ ಯಾನಿ ಬಾಗುದಾರ ಯಾರು ಬರ್ತಾರೆ ಎನ್ನ ಕಂಡ ನೀವು ದಾದನ ತಗೊಂಡು ಕತ್ತಿ ಬರೋದು ಎತ್ತನೊಂದು ಎರಂಕೆರಾಗ ಗೊತ್ತಿತ್ತು ಒಂದು ಎಲ್ಲ ನಚ್ಚಿನ ಎಲ್ಲ ಚೆಂದ ಬಚ್ಚಿಗೆ ಬರ ಅವಾಗ ಅಮ್ಮ ಸರಳ ಬರ ಮಲ್ಪುನದು
Gorchoday. Available, mecha biryani, dum biryani, tukka paratha, kerala paratha, tukka paratha, kerala paratha, chicken masala, fish curry rice, fish fry, chicken masala. Bolo ka, chicken dum biryani lole. Rickshaw diya na doon. So gadi. Akperam kena, akperam. Akperam ena. Oh machli. Kanda hege? Oh, rickshaw diya na. Ame kime. Ayond color show. Same dai. ಸೇಮ್ ದಿಯಾರ ದೇವರ ರಿಕ್ಷಾಕ್ಕೆ Anda. ಬೇತೆ ದಿಯಾರ 5000 ರೂಪಾಯಿ ಗ್ಯಾರಂಟಿ 100 ರೂಪಾಯಿ ಹಾ ಜಗದೀಶ್ ಯಾರನ್ನ ಲವ್ವರ್ಗೆ ದಾದರ ದೆತ್ತರೊಂದುಲ್ಲೇರು ಪ್ಲಾಸ್ಟಿಕ್ ಪೂದೆ ತರೊಂದುಲ್ಲೇರು ಲವ್ವರ್ ತೂಲೆ ವಿಡಿಯೋ ತೂಂದಿಪ್ಪುಲೆ ಇರೆಗೆ ಕೊರ್ಪೇರ ಬೇತೆರೆಗ್ಲ ಕೊರ್ಪೇರ ಬೇರೆ ಮತ್ತೊಂದು ಪೋಂದಿಲ್ಲೇರೆ ಈಗ ದೆತ್ತುಗೋರೊಡಿಗೆ ಯಾರೇ ಬಾಳೆಗೆ ಅದು ಬೇರೆ ಎಂತದು ಗೊಬ್ಬರ ದೆತ್ತುಗೋರೊಡಿಗೆ ಇಲ್ಲ ಸಾರಿ ಬೇಡ ಬೇಡ ಸರಿ ಇಲ್ಲ ಆಗಲ್ಲ ಸಾರಿ ಸುಮ್ಮನೆ ಬೈಗುಳ ತಿನ್ಬೇಡಿ ಸುಮ್ಮನೆ ಹೋಗು ಬೇಕಿದ್ರೆ ಕೊಡಿಸಿನ ಅದೆಲ್ಲ ಮೇರ್ನ ಶೈಲಜಾ ಮೇಡಮ್ನ ದಗದು ಓದಿತ್ತು ನಿಂಗೆ ಮೆಗ್ದಿ ಅಲ್ಲೇ ಒಟ್ಟಿಗೆ ಹೋಗ್ಕೊಂಡು ಇಟ್ಟು ಪಾತ್ರ ಸುಖ ಕಷ್ಟ ಪಾತ್ರ ಮೂಲ ತಿಕ್ಕಿನ 10 ವರ್ಷ ಜಾತ್ರೆ ದಿಕ್ಕಿನ 10 ವರ್ಷದ ಜಾತ್ರೆ ತೋಲು ದಕ್ಕದು ಓದಿತ್ತೇರಿಗೆ ಈ ಸರ್ತಿ ದಿಕ್ಕಿ ರಂಚಲ್ಲ ಅಂಗಡಿ ಹಂಚಿ ಇಂಗ್ಲಿತ್ತೆ ಪೊಟೊಟೊ ಟ್ವಿಸ್ಟರ್ ಎತ್ತೊಂಡ್ರಲ್ಲ ಇದ್ದ ಸಾಕಾತ ಮಸ್ತ್ ಅಂಚ ನನ್ನ ಪಿದಾಡ್ನೆ ಇಂಕುಲ್ ಗಂಟೆ ಒಂಚಾಂಡ್ ನಾ ಪೋಪುನ್ ಟಾಟಾ ಬಾಯ್ ಬಾಯ್ ಗುಡ್ ನೈಟ್ ಏ ಬತ್ತಲ್ಲಿ ಬೆಚ್ಚುಂಡು